ಹಾಯ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಮಾತೆರ್ಲ ಎಂಚೊಲ್ಲರು. ಸೊ ಮಾತೆರ್ಲ ಚೌಕೆ ಬಂದಿದ್ರು ಇನ್ನಿಗೆ ದಾದಂದು ಗೊತ್ತಾವು ಕಿಚನ್ ಉಡುಲ್ಲ ಸ್ಪೆಷಲ್ ಒಂಜಿ ರೆಸಿಪಿ ಮನ್ಪುಗ ಬಂದು ಬೂತೈದ ಜಿಪ್ಪು ಅಂಚೆನ ಐತೊಟ್ಟಿಗೆ ಒಂಜಿ ಎಲ್ಲ ಲಾಗ್ ಮನ್ಪುಗಂಡು ಬೊಕ್ಕ ಮುಲೆಗ್ಲ ರಜೆ ಮುಲೆಗ್ ಬಾರಿ ಇಂಟ್ರೆಸ್ಟ್ ದಾದಂಡಲ್ಲಿ ಬೇಲೆ ಕೊರ್ಲಿ ಇಂಗ್ ಬೋರ ಒಂದೊಂದು ಪನೊಂದಿಲ್ಲ ಇಡೀ ದಿನ ಮೊಬೈಲ್ ಪತ್ತೊಂದು ಕುಲ್ಲುವಲ್ಲ ಐಕೋಸ್ಕರ ಬಲ ಒಂಚೂರು ಹೆಲ್ಪ್ ಮನ್ಪಂಡೆ ದಾದ ಹೆಲ್ಪ್ ಮನ್ಪುನ ಅಂದಿಜ್ಜಿ ಅದ್ರಲ್ಲಿ ಒಂಜಿ ಎಲ್ಲೆ ಬೇಲೆ ಕೊರ್ಕ ಬಂದು ಅಂಚೆ ಐತೆ ಎನ್ನ ಕಿಚನ್ ಮೊದಲು ಸಮ್ಮರ್ ಕ್ಯಾಂಪ್ ಮನ್ಪುಗ ಬಂದು ಸಮ್ಮರ್ ಕ್ಯಾಂಪ್ ಜಾಯಿನ್ ಮನ್ಪುಲೆ ನನ್ ಬಂತಲ್ಲಿ ಓವಾನಲ್ಲ ಐಕೆ ಬಂಡೆ ಲೆತನ್ ಪೋಲೆ ತಂದ್ರೆ ಪೂರ ಕಷ್ಟ ಮುಂಚೂರು ಪೂರಿ ಐಕು ಬಂದೆ ತೂಕ ನೆಕ್ಸ್ಟ್ ಟೈಮ್ ಜಾಯಿನ್ ಮಾಡ್ಕೊಡ ಸಮ್ಮರ್ ಕ್ಯಾಂಪ್ ರುಚಿ ಬಾರಿ ಐಕ್ ಬಂಡೆ ಅಂದಲ್ಲ ಕಿಚನ್ ಬಂದು ಕೊಡ್ತು ಸಮ್ಮರ್ ಕ್ಯಾಂಪ್ ಅಂಚಿತ್ತೆ ಬೈದಲು ಅಲ್ಲಿಗೆ ಒಂಜಿ ಎಲ್ಲೆ ಬೇಲೆ ಕೊರ್ತೀನಿ ಐತೊಟ್ಟಿಗೆ ಒಂಜಿ ಎಲ್ಲೆ ಲಾಗ್ ಮನ್ಪುಗ ಬಂದು ಅಂಚ ಬೂತೈ ಬತ್ತೊಂದು ಬೈದಿರ ಒಂಜಿ ಅಂಚ ಐತ ಕಜಿಪ್ ಮನ್ಪುಗ ಅಂಚ ತೂಕ ಇಂತ ಒಂಜಿ ಫುಲ್ ಡೇ ರುಟೀನ್ ಎಂಚೊಪ್ಪುಂಡು ಬಂದು ನೀರಲ್ಲಿ ಇಂಡಿಯಾ ಫುಲ್ ಡೇ ರುಟೀನ್ ಎಂಚೊಪ್ಪುಂಡು ಬಂದು ನಿಕ್ಲೆಡೆ ಶೇರ್ ಮನ್ಪುವೆ ಅಂಚನೆ ಏರ್ ಮಂತ್ ನನ್ನಲೆ ನನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮನ್ಪುಲೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ಬಕ್ಕ ಅಂಚನೆ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಬಲೆ ತೂಕ ಹಿಡಿದು farmu galpatiku ಮಲಮಲ್ಲೆ ಉಂಟು ಬೂತೈ ಏತ್ರಂದು ಗೊತ್ತಿಜಿ ಮೇರ ಬೆಂಟ ಕೊತ್ತಂಬತ್ತಿ ಏಂದಿಜೆ ಮಲಮಲ್ಲೆ ಮುಟ್ಟಚ್ಚಿ ಉಂಟು apunda nelli oppuna perendi al pelli oppuna pe perendi tar avin chamul parde pun pardi chadipi ಓಕೆ ಮುಲ್ಪ ಯಾನ್ ಕಜಿಪುಗು ಬೂತೈದ ರಸ ಮನ್ಪುಗ ಪಂದ್ ಐಕ್ ಒಂಜಿ 2 ಟೀ ಸ್ಪೂನ್ ದತ್ ಕೊತ್ತಂಬೇರಿ ಬಕ ಅರ್ಧ ಟೀ ಸ್ಪೂನ್ ಮೆಂತೆ ಬಕ ಅರ್ಧ ಟೀ ಸ್ಪೂನ್ ಜೀರಿಗೆ ಅಂಚನೆ ದಾಸಿಮಿ ಒಂಜಿ ಅರ್ಧ ಟೀ ಸ್ಪೂನ್ ನೆನ್ ಪೂರ ಫ್ರೈ ಮನ್ಪುಡು ಬಕ ಲಾಸ್ಟ್ ಗ್ ಚೂರು ಓಮ ಪಾಡಿಯ ಆಯ್ರ್ದ ಬಕ್ಕ ಉದ್ದಲ ಕುದ್ದೆ ಮುಂಚೆನೆ ಮಿಕ್ಸ್ ಮಂತುದು ಪಾಡು ಒಂಚೂರು ಅಂಚ ಬಕ ಒಂದು ರೆಸಿಪಿ ದಾಲತ್ಯ ನಾರ್ಮಲ್ ಆದ್ ಒಂಜಿ ಕಜಿಪ್ ಮನ್ಪುನೆನ್ ಶೇರ್ ಮಂತೊಂದುಲ್ಲೆ ಆತೆ ಬಕ್ಕ ಉಂದೆನ್ ಪೂರ ಒಟ್ಟಿಗೆ ಗ್ರೈಂಡರ್ಡ್ ಪಾಡುನ ಕಡೆಯರೆ ಮಂಜಲ್ದ ಬಡಿ ಪಾಡು ಓಕೆ ಒಂದು ಕಡೇರ ಪೂರ ಪಾಡ್ದ ಇದು ಬಕ್ಕ ಐತೆ ಮೀನ್ ಮನ್ಪೆರುಂಡು ಮೀನ್ ಮನ್ಪುನಿಡು ದುಂಬು ಒಂಚೂರು ಎಲ್ಲೆಲ್ಲೆ ಬೇಲೆ ಮಾತುಂಡು ಸೊ ಅವೆನ್ ಪೂರ ಮುಗಿತದ ಆಯ್ರ್ದ ಬಕ್ಕ ಲಾಸ್ಟ್ ಮೀನ್ ಮನ್ಪುಗ ಪಂಡ್ ಜನ ಕೈ ಪೂರ ಸ್ಮೆಲ್ ಬರೋಂದು ಉಪ್ಪುಂಡು ಅಂಚ ಐರ್ದು ಮುತ್ತುಲೆ ಹೇರ್ ಆಯಿಲ್ ಮನ್ಪುಗ ಪಂದ್ ಕುಜಲ್ಗ್ ಮೊಲ್ಲ ಕುಜಲ್ ತುಲೆ ಮಸ್ತ್ ರಫ್ ಆತುಂಡು ತಿಕ್ಕಲಾತುಂಡು ಒಂಜಿ ನನ್ನ ಸ್ಕೂಲ್ ಇಪ್ಪುನಗ ಡೈಲಿ ಕಟ್ಟೊಂದಿತ್ತ ತರೇನು ಇಂಚ ಪರ್ತೈತೆ ಹೇರ್ ಆಯಿಲ್ ಮುಗಿದು ನಂಚ ಹೇರ್ ಆಯಿಲ್ ಮನ್ಪುಡು ಇಜಿ ರಜೆ ತುಲೆ ಇಂಚೆನ್ ಉಪ್ಪುಂಡು ನಲ್ಲ ಕುಜಲ್ ಮುಟ್ಟೆರೆ ಆಲಾದ್ಲ ಬರ್ಚುಜಲ್
ಪೂರ ಯಾನೆ ಪೋಡು ನಾನು ಅಂಚದು ಐತೆ ಹೇರ್ ಆಯಿಲ್ ಮನ್ಪುವೆನೆ ಯಾನೆ ಹೇರ್ ಆಯಿಲ್ ಎಂಚ ಮನ್ಪುನು ಪಂಡದ ಆಲೆಜಿ ಮೆಂತೆಲ ಬಕ್ಕ ಬೇಸೊಪ್ಪುಲ್ನ ಫ್ರೈ ಮನ್ಪುವೆ ಫಸ್ಟ್ ಬೇಸೊಪ್ಪು ಡೈರೆಕ್ಟ್ ಪಜ್ಜಿ ಬೇಸೊಪ್ಪುಲ್ನ ಪಾಡೊಲಿ ಜನರು ಅವೇನು ನುಂಗದ್ಲ ಮನ್ಪೊಲಿ ಬೇಸಪ್ಪುನು ಸೊ ಯಾನ ಒಂದು ರಪ್ಪ ಆವಡತ ಐಕೋಸ್ಕರ ಯಾನು ಒರೊರ ಇಂಚನೆ ಮನ್ಪುವೆ ಡೈರೆಕ್ಟ್ ಬೇಸಪ್ಪುನು ಪಾಡ್ದೆ ಫ್ರೈ ಮನ್ಪುನು ಮೆಂತೆದೊಟ್ಟಿಗೆ ಸೊ ಮೆಂತೆ ಒಂಚೂರು ಫ್ರೈ ಆಯ್ಲಕ್ಕನೆ ಬೇಸಪ್ಪು ಪಾಡುವೆ ಆಯ್ಡ್ ಬಕ್ಕ ಒಂದೇನು ಯಾನ್ ಮಿಕ್ಸಿಡ್ ಪಾಡ್ದು ಪೌಡರ್ ಮನ್ಪುವೆ ಸೊ ಯಾನ್ ಇತ್ತೆಗೆ ಏತು ಬೋಡ್ದುಲೆ ಒಂತೆ ಕ್ವಾಂಟಿಟಿ ಮನ್ಪುನು ಮಸ್ತ್ ಮನ್ಪುವೆ ಅವು ಏಪ ಗೊತ್ತು ನಿಂಗೆ ಕೊಂಚ ಗರ್ಗ ಮಾತ ತಿಕ್ಕೋಡು ಅಪಗ ಯಾನ್ ಗರ್ಗ ಅನ್ಪ ಯೂಸ್ ಮನ್ಪುವೆ ಗರ್ಗದ ಇತ್ತು ತಿಕ್ಕುಜಿ ಏತು ನಾಂಡಲ್ಲ ಒಲ್ಪಲ ಮಸ್ತ್ ಉಪ್ಪುಂಡು ದುಂಬು ಪೂರ ಉಪ್ಪುಂಡು ಇತ್ತೆ ತಿಕ್ಕುಲ್ನ ಕಮ್ಮಿ ಗರ್ಗದ ದೈ ತಿಕ್ಕುಜಿ ಅಂಚದ ಯಾನಿತ್ತೆ ಒಂದು ಮಾಮೂಲದ ಏಪಲ ಜಾಸ್ತಿ ಅದು ಮೆಂತೆಲ ಬಕ್ಕ ಬೇಸೊಪ್ಪು ಮಾತ್ರ ಪಾಡ್ದು ಮಂತೊಂದುಲ್ಲೆ ಒಂದು ಎಡ್ಡೆ ಆಪುಂಡು ಹೇರ್ ಆಯಿಲ್ ಪಂಡ ಹೇರ್ ಫಾಲ್ಗ್ಲ ಎಡ್ಡೆ ಆಪುಂಡು ಡ್ಯಾಂಡ್ರಫ್ಗ್ಲ ಎಡ್ಡೆ ಆಪುಂಡು ಸೊ ಯಾನ್ ಒಂದೇನು ಯೂಸ್ ಮಾಡ್ಕೊಂಡು ರಪ್ಪ ಆಪುಂಡು ಅಂಚ ಒಂದೇನಿತ್ತೆ ಯಾನ್ ಮಿಕ್ಸಿಡ್ ಪಾಡ್ದು ಪೌಡರ್ ಮಂತದ್ದು ಎಣ್ಣೆ ಬೆಚ್ಚ ಮಂತದ್ದು ಐಕ್ ಪಾಡ್ದು ಒಂಜಿ 2 ಸರ್ತಿ ಅವೇನು ನಾರ್ಮಲ್ ಅದು ಒಂಚೂರು ಸಿಮ್ಮೊಡು ಕೊದ್ದುಂಡತೆ ಆಯರ್ದು ಬಕ್ಕ ಚೌಲಿ ಆಯಿ ಬಕ್ಕ ಒಂಜಿ ಬಾಟ್ಲಿಗ್ ಪಾರ್ದ್ ದೀಪುನು ಸೊ ಒಂತೆ ಟೈಮ್ ಬರ್ಪುಡು ಅವೇನೆ ಯೂಸ್ ಮನ್ಪುನು ಎಡ್ಡೆ ಆಪುಂಡು. ಅಬ್ಬಾ ಇಂಚಿನ ದೊಂಬು ಕುಂಟು ದಪ್ಪರ ಬತ್ತಿನ ಪೂರ ಕುಂಟು ಪೂರ ಬೂಡ್ದು ದೊಂಬುಗು ಮಿತ್ತು ಬರ್ಪಿ ನನ್ನ ಅಲ್ಲ ಬೂಡು ಗಾಲಿ ಈಗ ನಾದಿಲೆ ಇಲ್ಲದ ಗುಡ್ಡೆ ಗುಡ್ಡೆ ಪಿರೋಡ್ ಮೇಡು ಗುಡ್ಡೆ ಗಾಳಿ ಬರ್ಪು ಮಾತ್ರ ತೋಟ ಗಾಳಿ ಬರ್ಪು ಮಾತ ಕಡೆ ಸೂಕು ಗಾಳಿ ಬರ್ಪು ಮಿತ್ತುವ ತುಂತುಗನಂದ ಅಜ್ಜಿ ಜೈದೇರು 2 ಜನ ಅಜ್ಜಿ ಪುಲ್ಲಿ ಜೈದೇರು ಪುಲ್ಲಿಗೆ ಬಾ ಗಟ್ಟಿರಿದ್ರೆ ಅಜ್ಜಿಗೆ ನನಲ್ಲ ನಿದ್ರೆ ವೈದ್ಯ ಜಪ್ಪು ಜಪ್ಪು ಓಕೆ ಇಂದೆ ಆಯಿಲ್ ತುಲಿಂದು ಚೌಲಿ ಆತನು ಒಂದೊಂದು ಬಾಟ್ಲಿಗೆ ಪಾಜಿಂದ ಒಂದಿಲ್ಲ ಒಂತೆ ಮಂದಿ ನಿ ಮಸ್ತ್ ಮಂದಿಜಿ ಮಸ್ತ್ ನೆಕ್ಸ್ಟ್ ಟೈಮ್ ಮಸ್ತ್ ಮನ್ಪು ಅಪಗ ವಿಡಿಯೋ ಕೂಡ ಶೇರ್ ಮನ್ಪು ಇತ್ತೆ ಒಂತೆ ಒಂಚೂರು ಮಂತಿಂದ ಯಾಕಂಡ ಮುಗಿದ ಒಂಚೂರು ಅರ್ಜೆಂಟ್ ಸೊ ಒಂದು ಅಂದ್ ಜಾಸ್ತಿ ಅದು ಇಂಚನೆ ಮನ್ಪು ಎಡ್ಡೆ ಹಾಕೊಂಡು ಅಂತೇನೆ ಮಂತೇನೆ ಸದ್ಯ ಯಾವ ನೆಕ್ಸ್ಟ್ ಟೈಮ್ ಇಟ್ಟಿಕೊಂಡು ಓಕೆ ಇತ್ತೆ ಮೊಲೆಗೋರ ಎಣ್ಣೆ ಪಾಡ್ಗೆ ಪಂದು ಕುಜಲಿಗೆ ಎಣ್ಣೆ ಪಾಡ್ದ್ರೆ ಸರಿ ಬರ್ಸಿ ತಾರೆ ಕಟ್ಗ ಪಂದು ಸೊ ರಜೆ ತಿಕ್ಕದಾಯಿ ಬಕ್ಕ ಮುನ್ನ ಕುಜಲ್ ನನ್ನ ಇಂಚೆನಿ ಅವೇನು ಇಂಕಲ ಟೈಮ್ ತಿಕ್ಕುಜು ಓರೋರ ಕಟ್ಟಾರೆ ಅಂಚ ಇತ್ತವ್ರ ಎಣ್ಣೆ ಬರ ಪಾಡ್ದೆ ಕಟ್ಗ ಪಂದು ಇತ್ತೆ ವೇಸ್ಟ್ ಮನ್ಪುನ ಬೊರ್ಚಿ ಪಂದಲೆ ಒಂದು ಬಾಜ ನಡು ಒರಿಜಿನ ಎಣ್ಣೆನೆ ಫಸ್ಟ್ ಪೂಜೆ ಒಂದೆಲ್ಲ ತರಕ್ ಉಪ್ಪಾಯ್ತು ಉಂಡು ಅಂತೆ ಅಂಚ
ಓಕೆ ಇಂದು ಆಂಡ್ ಕಡೆಯರ ಪಾಡ್ದೆ ಆಂಡ್ ಎಣ್ಣೆ ಮತ್ತೆ ತರೆಕ್ ಪಾಡ್ದು ಕಟ್ಟುದು ಆಡ್ತಾರೆ ಮಸ್ತ್ ಟೈಮ್ ಮಾಡಿ ಎಣ್ಣೆಲ್ಲ ಮುಗಿದಿತ್ತು ನಂಚ ಮಸ್ತ್ ಎಡ್ಡೆ ಹಾಕೊಂಡು ಎಣ್ಣೆ ಡ್ರೈ ಮನ್ಪುಲೆ ನಿಕ್ಕುಲ್ಲ ಬೊಕ್ಕ ಕುಜಲ್ಲ ಮಸ್ತ್ ಕಪ್ಪುಲ ಹಾಕೊಂಡು ಬೊಕ್ಕ ಇತ್ತನ ನೆಕ್ಸ್ಟ್ ಅಲ್ಲಿ ಬೂತಾಯಿ ಮನ್ಪೇರೆ ಸೀತೆ ನುಪ್ಪುಲ ಕಬಿಡ್ದೆ ಬೂತಾಯಿ ಮನ್ಪೇರೆ ಉಂಡು ಇತ್ತೆ ಒಂದೇನು ಬೂತಾಯಿ ಮಂದದ್ದು ಬೊಕ್ಕ ಪೂರ ಇಲ್ಲೆಲ್ಲೆ ಬೇಲೆ ಉಂಟು ಗಂಟೆ ಮತ್ತೊಂಜಿ ಗಂಟೆ ತಾಂಡ್ ರಪ್ಪ ಮನ್ಪುಡು ಬೇಗ ಬೇಗ ಇತ್ತೆ. ಓಕೆ ಮುಲ್ಪ ಯಾನ್ ಬೂತಾಯಿ ಮನ್ಪುನಾಗ ಫಸ್ಟ್ ಕಲ್ಲುಪ್ಪುಲ ಬೊಕ್ಕ ಮಂಜಲ್ದ ಪೊಡಿಲ ಪಾಡುವೆ ದಾಯ್ ಪಂದ್ ನಿಕ್ಲೆ ಗೊತ್ತುಪ್ಪು ಮೀನ್ ಮನ್ಪುನಾಗ ಜಾಸ್ತಿ ಅದು ಉಪ್ಪುಲ ಬೊಕ್ಕ ಮಂಜಲ್ದ ಪೊಡಿ ಪಾಡುವೆರ ಪೂರಲಂತೆ ಪೂರಲ್ ಬರ್ಪಿನಿ ಕೊಂಚೂರು ಕಮ್ಮಿ ಆಯರ ಬೊಕ್ಕ ಉಪ್ಪು ಒಂಚೂರು ಪೊಡಸು ಮಾತ ದೆಪ್ ಕ್ಲೀನ್ ಆಪುಂಡು ಪೊಡಸು ಮಾತ ಪೋಪುಂಡತೆ ಐರ್ ಬೊಕ ಮೀನ್ ಅಂತ ಕ್ಲೀನ್ ಆಪುಂಡು ಉಪ್ಪುಡು ಪಾಡ್ದ್ ಸರಿ ಮೊರೆ ಕಾವೊಡು ಅಂಚ ಸೊ ಎಡ್ಡೆ ಆಪುಂಡು ಸೊ ಇತ್ತೆ ಮೀನ್ ಮಂತೊಂದುಲ್ಲೆ ಮೀನ್ ದಾದ್ ಗೊತ್ತುಂಡು ನಮಗೆ ಕತ್ತೆಡ್ ಮನ್ಪೆರೆ ಎಂಕ್ ಎಡ್ಡೆ ಆಪುಂಡು ಮೀನ್ ಕತ್ತಿಡ್ ಮನ್ಪೆರೆ ಆಪುಂಡು ಬಟ್ ದಾದ ಪಂಡ ಕುಲ್ದು ಮನ್ಪುನಾಗ ಮಸ್ತ್ ಬಚ್ಚುಂಡು ಕಾರ್ ಪೂರ ಬೇನೆ ಆಪುಂಡು ಕುಲ್ಲೆರೆ ಅಂಚ ಐರ್ದಕ್ಕ ಕತ್ತಿಡ್ ಎಂಕ್ ಮಸ್ತ್ ಈಸಿ ಆಪಿನಿ ಮನ್ಪೆರೆ ಅವು ಪಂಡ ಈಗ ಶೋಕು ಕ್ಲೀನ್ ಆಪುಂಡು ಇಡೆಟ್ ಐತ ಮಂಡೆದಲ್ಪ ಪೂರ ಸರಿ ಪೊಡಸ್ ಕ್ಲೀನ್ ಆಪುಂಡು ಕತ್ತಿಡ್ ಆಂಡ ಎಂಕ್ ಅವು ಅರ್ಧ ಮಾತ್ರ ಬರ್ಪುಂಡು ಅವು ಸರಿ ಆಪುಜಿ ಕ್ಲೀನ್ ಆನ್ಪರೆ ಅವು ದಾದನ ಎಂಕ್ ಅಪ್ಪೆ ಸಾಕುಂಡು ಕತ್ತಿಡ್ ಅಂಚ ಕೆಲವರೆ ಕತ್ತಿ ಕರೆಕ್ಟ್ ಆಪುಂಡು ಮನ್ಪರೆ ಕೆಲವೆರೆ ಕತ್ತಿರಿ ಅಂಚ ಇಂಕ್ ಕತ್ತಿರಿ ಡೆಡ್ಡೆ ಆಪುಂಡು ಐತ ರೆಕ್ಕೆ ಪೂರ ಕಟ್ ಮನ್ಪರೆ ಅಂಚ ಇತ್ತೆ ಮಂತೊಂದುಲ್ಲೆ ಇತ್ತೆ ಐತ ಒಂಜಿ ಇಂದು ಪೂರ ಇತ್ತೆ ಕ್ಲೀನ್ ಮಂತ್ ದಾಯೆ ಬಕ್ಕ ನೆಕ್ಸ್ಟ್ ವೀಡಿಯೋನು ಕೂಡ ಕಂಟಿನ್ಯೂ ಮನ್ಪುವೆ ಆತ್ನೆ ಐತ ವೆಯ್ಟ್. ಈ ಮೀನ್ ಮನ್ಪುನಾಗ ಶೂಟ್ ಮನ್ಪುನಾನೆ ಕಷ್ಟ ಮೊಬೈಲ್ ಮುಟ್ಟೋಡು ಆಪುಂಡು ಮೀನ್ ಮನ್ಪುನಾಗ ಅವೆನ್ ಆಫ್ ಆನ್ ಮನ್ಪುಡು ಐಕೆ ಅಂতুಲು ಎಲ್ಲೆನ್ ಕೈತಲ್ ಉಂತದೆ ಆನ್ ಆಫ್ ಮನ್ಪೆರೆ ಆಲ್ ಪಾಪ ಆನ್ ಆಫ್ ಬೋರ್ಡ್ ಉತುಲೆ ವೀಡಿಯೋ ಶೂಟ್ ಮನ್ಪುನಾಗ ಆನ್ ಆಫ್ ಆಲ್ ಹೆಲ್ಪ್ ಮಂತೊಂದುಲ್ಲೆ ಪಾಪ ಅಂಚ ಓಕೆ ಎನ್ನೈತೆ ಮೀನ್ ಪೂರ ಮಂತ್ ದಾಂಡೆ ರೆಡಿ ಆಂಡ್ ಅರೆಪು ಆಂಡ್ ಕಡೆದಲ್ಲಿ ನೆಕ್ಕ್ ಇತ್ತೆ ಕಲ್ಲುಪ್ಪು ಪಾಡೊಂದುಲ್ಲೆ ಬೊಕ ಅಂಚೆನೆ ನೆಕ್ಕ್ ನೀರುಳ್ಳಿ ಕಾಯಿ ಮುಂಚಿ ಶುಂಠಿ ಪೂರ ಪಾವೊಡು ಕಟ್ ಮಂತುದು ಅರೆಪ ಪೊದ್ದಿನಾಗ ಐತೆ ಇತ್ತೆಲ್ಲ ಪಾಡೊಲಿ. ಓಕೆ ಇತ್ತೆ ಮುಲ್ಪ ತುಲೆ ದಿತ್ತಿ ಲಕ್ಕೆ ಆಲ್ ಕಾಂಡೆ ಲಕ್ಕಿಲಕನೆ ತಿಂಡಿ ತಿಂದಿದ್ದು ಜೇದಿನಿ ಮೀ ತಿನಿಜ್ಜಿ ನಿಮ್ ಕೈಜನಲ್ ಲಕ್ಕಿಲಕನೆ ತಿಂಡಿ ತಿಂದೆಗ್ ಮೀ ಪೋನ ಕಾಂಡೆ ಇನಿ ಅಪಗನೆ ಜೇದಲ್ ರಾತ್ರೆ ಜೊಪ್ಪುಜಲ್ ಮಸ್ತ್ ಪೊರ್ತು ಮುಟ್ಟ ಉಪದ್ರ ಮಂತೊಂದು ಉಪ್ಪುವಲ್ ಪಂಡ ಅಲ್ನಾತಿಗೆ ಗೊಬ್ಬುನು ಅಲ್ಲೆ ಜೊಪ್ಪುಜಲ ಎಂಕ್ಲೆಗ್ಲ ನಿದ್ರೆ ಬರ್ಪುಜಿ ಒಂಜಿ 10 16 ಗಂಟೆ ಲಕ್ಕುನಂದೆತೆ ರಡ್ಡ್ 3 ಗಂಟೆ ಮುತ್ತಲ ಜೊಪ್ಪುಜಲ ಅಂಚೆನೆ ಉಪ್ಪುವಲ್ ಜಾಗರ ನಿಕ್ಲೆಗ್ ಒಂದು ಉಡ್ಡೊಂದು ಪತ್ತೊಂದು ದಾದಂಡಲ ಊಟಿ ಮಂತೊಂದು ಉಪ್ಪುವಲ್ ಅಂಚ ಪೊರೆಲೊಂದು ಮಾತ ಉಪ್ಪುವಲ್ ಅಂಚ ಇತ್ತೆ ತುಲೆ ಪಗಿಲೆಡ್ ಶೋಕು ಜೆತ್ತಲ್ ಇತ್ತೆ ಮಧ್ಯಾಹ್ನನ ನನ ಒನಸ್ ಕೊರ್ದೆ ಮಲೆಗ್ ಮೀ ಪೋನು ಬಾಲೆನ್ ಅಂಚ ಓಕೆ ಇತ್ತೆ ಮೀನ್ ಕಚಿ ಪಂಚಾದ್ ಬಾಲೆಗ್ ಇತ್ತೆ ಮೊಲೆಗ್ ದಿತ್ತೆಗ್ ವನಸ ಕೊರಿಯರೆ
ದಾದಂಡಲ ಒಂಜಿ ಮನ್ಪೊಡು ಅಂಚಾದ್ ಯಾನ್ ಅಲ್ಲಿಗ್ ಪಂಡ ವೆಜಿಟೇಬಲ್ಸ್ ಒಂಚೂರು ಉಂಡು, ಕ್ಯಾರೆಟ್, ಬೀನ್ಸ್, ಬಟಾಣಿ ಮಾತ ಅವೆನ್ ಪೂರ ಬೇಪದ್ ಕೊರ್ಕ ಪಂದ್ ಅಲ್ಲಿಗೆಲ್ಲ ರೆಡಿ ಮಂತೊಂದುಲ್ಲೆ. ಇಜ್ಜಂಡ ಅಲ್ಲಿ ಖಾಲಿ ಗಂಜಿದ ಉಪ್ಪು ಪಾಡ್ದು ಚೂರು ಕೊಂಡ ಉನ್ಪಾಲು ಇನಿ ಏಪಲ ಜಾಸ್ತಿ ತರಕಾರಿಯ ಮನ್ಪುನು ಕಜಿಪು ದಾಯೆ ಪಂಡ ಅಲ್ಲಿಗೆಲ್ಲ ಕೊರೊಲಿಯ ತೈತೊಂಚ ದೆತ್ತದು ಪಂದ್ ದಾದಾಂಡಲ ಮಂತುಂದು ಉಪ್ಪುವೆ ತರಕಾರಿ. ಇನಿ ಮೀನು ಆಯಿನೆರ್ ದಾತ್ರ ಅಲ್ಲಿಗ್ ಒಂಚ ದಾದಾಂಡಲ ಮನ್ಪುಗ ಪಂದ್ ಅಂಚ ಕ್ಯಾರೆಟನ್ ಪೂರ ಎಲ್ಲೆಲ್ಲೆ ಕಟ್ ಮಂತುದು ಪೂರ ಒಂದೇನು ಬಟಾಣಿ ಬೊಕ ಬೀನ್ಸ್ನ್ ಪೂರ ಬೇಪುನು ಬೇಪದ ಆಯಿಲಕನೆ ಬೊಕ ಐಕುನ್ ಉಪ್ಪು ಪಾಡ್ದು ಚೂರು ಅಡೆಗೆ ಸ್ಮ್ಯಾಶ್ ಮಂತ್ ಕೊರ್ಕ ಪಂದ್ ರೆಡಿ ಮಂತೊಂದುಲ್ಲೆ. ಓಕೆ ಕಜಿಪ್ ಮಾತ ಆದಂದೆ ಮನಸ್ಲ ಒಂದುಂಡು ದಿತ್ಯನಲ ಫುಡ್ ರೆಡಿ ಆನದೆ ಅಲೆಗ್ಲ ಕೊರೊಂದುಲ್ಲ ಅನಸು. ಸೊ ಬಕ್ಕ ಮೊಕನ ಪೂರ ಆಯ್ ಬಕ್ಕ ಯಾನ್ಲ ಮನಸ್ಸು ಮಂತೆ ಭಾರಿ ಶೋಕದ ಪೂತೈತ ಕಜಿಪ್ಪು. ಸೊ ನಾರ್ಮಲ್ ಆದ ಮನ್ಪುನನೆ ಇಕ್ಕದಾಲ ಎಕ್ಸ್ಟ್ರಾ ಇಜ್ಜಿ. ಓಕೆ ಇಂದು ಕಾಂಡಿರ್ದು ಎನ್ನ ಮಧ್ಯಾಹ್ನ ಮುಟ್ಟದ ಲಾಗ್ ಇಷ್ಟ ಅಂಡ ಲೈಕ್ ಮನ್ಪಲೆ ಅಂಚನೆ ಕಮೆಂಟ್ ಮಂತ್ ಪನ್ಲೆ ಅಂಚನೆ ಏರ್ ಮಾತ ಪೊಸತು ಒಂದಲ್ಲ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪಲೆ ಅಂಚನೆ ಸಪೋರ್ಟ್ ಮನ್ಪಲೆ. ಸೊ ಇನ್ನಿತ ವೀಡಿಯೋ ನಾನು ಎಂಡ್ ಮನ್ಪುವೆ. ಸೊ ನೆಕ್ಸ್ಟ್ ವೀಡಿಯೋ ಸಿಗ್ತದೆ. ಬಾಯ್ ಬಾಯ್, ಟೇಕ್ ಕೇರ್.